ಸ್ವಾಮಿ ಸರಳಜಿ ಸರಳಜಿ ಮಾದಿ ಬಂಟ ಬ್ರಹ್ಮತ್ವ ನಂಕ ನೂಲುಪಾಲು ಉತ್ತಮಡ ಸ್ಥಾನ ನಾಲ್ಕರ ಮಾಗನ ಕೂರ್ದಿನ ಕೂಟ ದೈವ ನಮ್ಮೀಂಚಿ ಸಂಸಾರಡು ಮಿಕ್ಕಿ ಪಲೆ ಅಪ್ಪೆ ಬಾಲೆ ತಗೆ ತಂಗಡಿ ತಮ್ಮಲ್ಲ ಅರವದು ತಿದ ಪೆರಪೆ ಬೊದ್ದೆ ಇಷ್ಟೆ ರಾಶಿದ ಕುಟುಂಬನು ರಾಶಿ ಒಂದು ನಮ್ಮ ಗ್ರಾಮకు ವೈಬೋಡು ರಾಜ್ಯಭಾರ ಮಲ್ಪುನಂಚಿನ ಒಡತಿ ಉಲ್ಲಾಲ್ದಿ ದುರ್ಗ ಪರಮೇಶ್ವರಿ ದೇವಿನ ಅಷ್ಟಪಾದಕು ದರೆ ಬಕ್ಕೊಂದು ಅವೇ ಪ್ರಕಾರ ನಾಲ್ವೇರು ದೇವರನ್ನು ಒಡಂಬಡಿಕೆ ಮಲ್ತೊಂದು ಸಂಸಾರದ ಕುಲದೇವರ ನೆಂಚಿನ ಎಡ್ಮೂರ ಬೆದರ್ಲ ಕೆಮ್ಮೆತ ಬೆರ್ಮೆರ್ನ ಸೂರ್ಯದಮನತ ಬಳಿಕೆ ಎಂಬುದು ಜಿಮಾದಿ ಜಿಮಾದಿ ಮಂಟನ ಸಾರಥಿನ ಮಲ್ತೊಂದು ಬಂಗಾರದರ ಮಂಟ ವಜ್ರಡು ಶಾತಿನ ನಾಗಬೆರ್ಮೆರ್ನ ಚಿತ್ತ ಸಲತನಾಗನ ಪಂತನು ಬಸೊಂದು ಕರಗಟ್ಟಡು ವರಿಬಬ್ಬುನ ನಿರ್ಪುಣ ಬತ್ತೊಂದು ರಾಜಗುಡಿ ಕಲ್ಲ ಭಕ್ತರ್ನ ತನ್ನ ಮಧ್ಯಡು ದೈವ ಸಾರಲ್ಜಿ ಮಾತಿ ಸಾರಲ್ಜಿ ಮಾತಿ ಬಂಟ ತರಬೇಕಾದ ಮಲ್ಪುಚ್ಚಿ ಸ್ವಾಮಿ ಸಾರಲ್ಜಿ ಮಾತಿ ಸಾರಲ್ಜಿ ಮಾತಿ ಬಂಟ ಮಿತ್ತು ಬೇಗಿ ಲೋಕಡು ಆದಿನಾರಾಯಣ ದೇವರು ಆಲೋಚನೆ ಮಲ್ತದು ಯೋಚನೆ ಮಲ್ಪುಂಚಿಕ್ಕಾಲ ದೇವಪಿಂಡನೆ ನಾಶಾಪುಣು ದೈತ್ಯಪಿಂಡನೆ ಉದ್ಭೋಗ ಬರ್ಪುಣು ದೇವಾನು ದೇವತೆಲು ಅಲ್ಲೋಲ ಕಲ್ಲಾಲ ಅಪ್ಪಿಕೊಟ್ಟರು ನಿನ್ನನ್ನು ಸೃಷ್ಟಿ ಮಲ್ತೆ ಉಗರದ ಕಾರಣಡು ದೇವರಡಗೆಂಡ ಎನ್ನ ಸೃಷ್ಟಿಗೆ ಕಾರಣದಾನಿ ಎಂದು ಬಂದು ಧೂಮ್ರಕ್ಕಸಂಗಿನ ಧರುತನೆ ದುರುಳದೈತನ ಹಠಾಸನೆ ಹೆಚ್ಚಾದ ಬೋತನು ಧೂಮ್ರಕ್ಕಸನ ಒದಕಾದ ನಿನ್ನನ್ನು ಸೃಷ್ಟಿ ಮಲ್ತೆ ಅಂದು ಬಂಡೆ ಅರಗಳಿಗೆಡು ಆರ್ಧನಾರೇಶ್ವರಿ ರೂಪನು ಧಾರಣೆ ಮಲ್ತೊಂಡ ಧೂಮ್ರಕ್ಕಸನ ವದನ ಮಲ್ತ ಆ ಪೊರ್ತುಡು ಇಡೀ ಮೇಗಿಲೋಕನೆ ಅಲ್ಲೋಲಕಲ್ಲೋಲಾಪಿಂಚಿನ ಪೊರ್ತುಡು ಆದಿನಾರಾಯಣ ದೇವರ ದಾದುಬೋಡು ಒಂದು ಕೆಂಡೆ ಆ ಪೊರ್ತುಡು ಬಣ್ಣ ಎನ್ನ ಕೂಲಿದ ಕುರ್ಪುಣ ಕಲೆದ ನಾಲೆದ ಭಸನೆ ಅಜಾಲೆ ಎನ್ನ ಬಡವನು ತೆಕ್ಕಾಲೆ ಎಂದು ಮಂಡ ಸಾವಿರ ಕೋರಿ ಸಾವಿರ ಏಡು ಸಾವಿರ ಕುರಿ ಸಾವಿರ ಆಣೆ ಕಟ್ತೀರಿ ನಿನ್ನ ಬ ಬಂಜಿದ ಬಡವು ತೆಗಿನೇಜ್ಜಿ ಕುಳ್ದ ಕುರುಪು ಬೋಯ್ನೇಜ್ಜಿ ನಾಲೆದ ಬಸ ಆಜಿನೇಜ್ಜಿ ನನದಾನಿ ಉಂಡು ಒಂದಕ್ಕೆ ನಂಚಿನ ಪೊರ್ತುಡು ನಾ ಮೇಗಿ ಮೆಲೋ ಕೊಡುಕು ಬೇರನ ಜಲಕದ ಕಿರ ಉಂಡು ಜಲಕದ ಕುರಿತ ನೀರನ್ನು ಉರ್ತು ಪಾರಾಲ ಮೀನ ಮಚ್ಚೆಂಗಲಿನ ಅಲ್ಲೋಲ ಕಲ್ಲೋಲ ಮಲ್ಪೋಡ ತಾವರದ ಪೂನು ಬಾಡಾಡ ಮಂಡೆ ಅರಗಳಿಗೆ ಕುಬೇರನ ಜಲಕದ ಗಿರೆಗೆ ಜತ್ತೊಂಡ ನೀರನ್ನು ಉರ್ತು ಪಾರೋಂಡ ಮೀನ ಮಚ್ಚೆಂಗಲು ಅಲ್ಲೋಲ ಕಲ್ಲೋಲ ಅದು ಪೋಂಡು ತಾವರದ ಪೂ ಬಾಡುದು ಪೋಂಡು ನನದಾನಿ ಉಂಡು ಒಂದಕ್ಕೆ ನಂಚಿನ ಪೊರ್ತುಡು ನನದಾನಿ ಬೋಡು ಒಂದು ಕೇಂಡೆ ಆ ಪೊರ್ತುಡು ಎಂಕ ನರಬಲಿ ಬೋಡು ಒಂದು ಕೇಂಡ ತನ್ನ ಕಿರುಬರಲಿನೇ ಕರ್ತೆರು ನಿನ್ನ ಬಾಯಿಗೆ ದೀಯರು ಇದು ನರ ನೆರುತ ನೆತ್ತೆರಡು ವೈತ ಅರಗಳಿಗೆ ಸ್ವಾಮಿಯೇ ಮೂರ್ಛಾಪಿನಂಚಿನ ಸಂದರ್ಭ ಓ ದಡ್ಕಲಕ್ಕೇರು ಹಾ ಬಂಡೇರು ಸಾವಿರ ಆನೆ ತಾಂಕೆ ಸಾವಿರ ಕುದುರೆನ ತಾಂಕೆ ಉನ್ನೊಂಜಿ ಪೊಣ್ಣನ ಇಂಕ ಅಲ್ಲರೆ ಪಾಲರೆ ಬಂಗಾರ ನನ್ನ ದಾನಿ ಉಂಡು ಒಂದಕ್ಕೆ ನಂಚಿನ ಪೊರ್ತುಡು ನನ್ನ ದಾನಿ ಉಂಡು ಒಂದಕ್ಕೆ ನನ್ನ ನನ್ನ ದಾನಿ ಆವಡು ಒಂದಕ್ಕೆ ನಾನು ಅಂಡೇರು ನನ್ನ ದಾನಿ ಆವಡು ಒಂದಕ್ಕೆ ನಂಚಿನ ಪೊರ್ತುಡು ನಾನು ಅವನಿಗೂ ಬರ್ಪುಡು ಕಲಿಯುಗ ಕಲಿಯುಗಡು ಧರ್ಮನೇ ಅಧರ್ಮಾಪಿನ ಪೊರ್ತು ಕರ್ಮನೇ ಕೈಯೊಟ್ಟು ನಂಚಿನ ಸಂದರ್ಭಡು ಧರ್ಮ ರಕ್ಷಣೆಗೆ ಧರ್ಮ ದೈವಾದ ಬೆಲೆ ಮಲ್ಲಾ ಬಂತಿನ ಬಲವಾಸೆನು ಕೊರಿಯರು ಮಿತ್ತು ಮೇಗಿನ ಲೋಕೋಡ್ದು ತಿರ್ತು ಭೂಮಂಡಲೋಗ ಜಪ್ಪಂಚಿ ಪೊರ್ತು ದಾನಿ ಧರ್ಮ ರಕ್ಷಣೆ ಬೈದಿನ ಗಣಮನಿ ನಿಕ್ಕು ಎದುರಾದ ಬತ್ತಿ ಬಲತು ಗುರಿ ಬಂಟೆ ಬೋಡು ಬಂಟಿನ ನಿರ್ಣಯ ಮಲ್ತೊಂದು ನನ್ನ ಬಲತುಕು ಬಂಟೆ ಬತ್ತಿ ನಿರ್ಣಯ ಮಲ್ತೊಂದು ಬತ್ತಿ ಇಂಚಿನ ಮಾಯ ನನ್ನ ತುಳುನಾಡು ಪರಿಶ್ರಮ ದೃಷ್ಟಿಗೆ ಜಪ್ತದು ಬಡಕಾಯಿ ಬೈಲಬೂಡು ತೆನಕಾಯಿ ಸಾಂತುರು ಚಾವಡಿ ಮುಡಾಯಿ ದಂತುರುಟ್ಟು ಬಡ್ಡಾಯಿ ಭಟ್ರ ಚಾವಡಿ ನಿರ್ಮಾಣ ಮಲ್ಪೊಂದು ಹಲವಾರು ಕೋಟಿ ಕೆಲವಾರು ಜಾಗಡು ಪುಂಜ ನಿರ್ಮಾಣ ಮಲ್ಪೊಂದು ವಿತ್ತಟ್ಟದ ಮಣ್ಣು ಕುಂದರ್ಮ ಸಂಸಾರದ ತನುಮಧ್ಯಡು ಚಂದು ಪೂಜಾರಿ ಸುರೂಪ ಪೂಜಾರಿನ ಕುಲಕೋಟಿ ಕುಟುಂಬದ ತನುಮಧ್ಯಡು ಹಿರಿಯತನದ ಭಕ್ತಿ ಕೊಲಿದು ಯಾವ ರಾಣಿ ಕಾಲೋಡು ಬತ್ತದ ಊರುದರು ಉಂಡುಸ್ತಾ ಹರದರ ಜಡ ಅಂಚಿನ ಮಾನವ ಮದಿಪರಕ ಸಾಧ್ಯ ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮನು ದಾತನ ಸಂಸಾರದ ಕೈಡು ವಿಧಿತಪ್ಪಂದ ವಿಧಾನಡು ಮಲ್ಕೊಂಬೈದಲ್ಲ ಈ ಕಾಲೋದಾನ ಶಕುಂತಲ ಪೂಜಾರಿ ಶಕುತ ಪೂಜಾರಿ ಈ ಕೈಪಸಿದ ದಾತೆ ಅರ್ಣ ಇಂದ್ರ ಪುಡಿದ ಜೋಕುಲು ಒಂಜಿ ಕಾಲೋಡು ಬಂತಿನ ಬಾಯಿಸಾಲ ಈ ಕಾಲೋಡು ಕೊರಡು ಬಂತಿನ ನಿರ್ಣಯಡು ಜಪ್ತಿ ಬಿದಾಡಿಯರು ಬರುವಾರುಡು ಶಿಲಾಮಾಯಣ ಮಂಚಿನ ಗರ್ಭಗುಡಿಟು ಉಂಡಾಯನಂಚಿನ ಮಾಯ ನಿಗಲ ಬಾಲ್ದ ಸಾರು ಬರುದ ಬಲ್ಲಿ ಬಂಗಾರ ದಾಂತ ಬೊಂಡಲ ಕಂಟಿ ಕಡಿ ಮುಟ್ಟು ಗಿಂಡದ ನೀರು ಪುಣ್ಯದ ಕುರ್ಕೊಂಡು ಬದೊಂದು ತೊಳಸ ಕಟ್ಟಿದ ಮುಕ್ತಾರದ ಬಲಿನು ಕರ್ತಂದು ಜಾಲ ಮಂಡಿಗೆಡ ಪಾಂಡಿ ಗಜಕಂಬ ಏರಾಜಿ ಚಪ್ಪರ ಗುಡ್ಡಾದಿ ಮತ್ತೆರಡು ಬರುವವರು ಸಾಂಗಾಯನಕ್ಕಾನು ಇರುವಾರುಡು ಮೂಲ ಮೈಸನ್ನೇ ಬರ್ತದು ಸಂಪುದ ನೇಮನು ಸಂಪುದ ಕಟ್ಟೊಂದು ತಾನುಳ್ಳ ಬಂದು ಎದೆದೆಡೆದು ಭಾಷೆ ಕೊರಿನಕ್ಕಾನು ಇರುವಾರದ ಓಟೋಡು ಇನ್ನೆಲ್ಲ ಶಕ್ತಿಗಳ ಲೆಪ್ಪುಂಚಿಗಳಿಗೆ ಸ್ವಾಮಿ ದಾರಜಿ ಮಾದಿ ದಾರಜಿ ಮಾದಿ ಬಂಟ ಎಂಕಲ ಪತ್ತು ಬಿರಲಿ ಎದಗಿದ್ದು ಪ್ರಾರ್ಥನೆ ನಾನು ಪುಂಚಿಗಳಿಗೇಡು. ಅನೇಕ ತರದ ಏರು ಬೇರೆ ದಶೋ ದೋಷ ದುರ್ನಬನ್ನಪ್ಪರೆಯ ಇತ್ತುಂಡಲ ತೆರವುಳ್ಳ ಸತ್ಯ ತೆರಕಾಯ ಮತ್ತೊಂದು ಆಕಾಶ ದೈವ ಸತಪಾತಲವಲ್ಲ ಚತುರ್ದಾಲವಲ್ಲ ಕೂಟಾಯಿ ಮತ್ತವರಡವನ್ನ ಕೂಟಾಯಿ ಮತ್ತವರ ಬಿಡ್ಲ ಪ್ರತಿಬಿಂಬಡವನ್ನ ಪ್ರತಿಬಿಂಬ ಬಿಡ್ಲ ಬರೈ ಮಂಡಾಲಡವನ್ನ ಬರೈ ಮಂಡಾಲ ಬಿಡ್ಲ ಒಸಿ ಅನ್ನನೇತಡವನ್ನ ಒಸಿ ಅನ್ನದೇದ ಬಿಡ್ಲ ಕಟಿ ಬಲ್ಲೊಳ್ಳಿಡವನ್ನ ಕಟಿ ಬಲ್ಲೊಳ್ಳಿ ಬಿಡ್ಲ ಗೋಪಾಯಿ ಗಗ್ಗರಡವನ್ನ ಗೋಪಾಯಿ ಗಗ್ಗರ ಬಿಡ್ಲ ಎಕಲ ಭಕ್ತರ ಕೂಟವನ್ನ ಭಕ್ತರ ಪೂ ಬಿಡ್ಲ ಆಲುದ್ದಮಾಯ ಗೇನುದ್ದ ಮಾನವನ ಮಿತ್ತು ಪದ್ದಾಜಿಕಲ ಪರಿಪೂರ್ಣವದು ಮೆಯ್ಯಾಲು.